ಪಚಕ್ಕ ಕಣ್ಣಿಗೆ ರಕ್ಕಿಡತ್ತ ಮರನಾಟದ ಉಪ್ಪು ತೂವರೆ ಆನೇನಾ ಮೆಲ್ಲ ಪಡೋ ಅಬ್ಬ ಬೆಚ್ಚುಂಡು ಮೇ ಕೈಲಿಡದೆತ್ತಿನ ಕೈಲ್ಡು ಬರಮೆ ಕುಳ್ಳುಂಡ ಮಲ್ಲೆಜ್ಜಿ ಅಡಿಗೆ ಮಲ್ಪ ಅವು ಪೇರ್ದ ಪೊಡಿ ಪುಣ್ಯಾತ್ಮ ಚೀ ನರಕ್ಕದ ಏಯ್ ಮುಚ್ಚಿ ಬೆಚ್ಚ ಮೈತನು సో కడుపు వచ్చింది అక్కడ వచ్చే క్లీన్ ఆవిడు ಅವಳು ಪೂರ ಕಜಾವ್ ಬಾರ್ದಿನప్పుడు ತೆಪ್ಪು ಗಜ ಗಜ ಕೊಚ್ಚೋನುಂಟು ಹುಳಿ ಪುಟ್ಟಾರಿಜ್ಜ ದೇವ್ರಿಗೆ ಮುಂಟಿ ಮಸಾಲ ತವಗೆ ಕಾಯ್ತಾರ ಬಲ ಇಲ್ಲ ಹೌದು సూపర్ సూపర్ అవుతుందా ಮೂಲ್ ಬಲ ಮಂಚ ಮಿತ್ ಮಾಡವೆ ಜೀವಡ ದೀದಲ ಕರಿ ಹತ್ತನ ಬಾರ್ತು వచ్చి తీరిన వేడి బర్గర్ ఎంకొంచింది వంజి బాగి ముద్దే విత్తలు చట్నీ సూపర్ ఉంది మసాలా ಮಸಾಲಾನೇ ಕೆಬಿಗೇನು ಜಾ